సొత్తులను కూడా గళసునంచ మల్తజిండ ఊరు పరిసర సుదే ಹಾಳಾಪುಣಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಶಶಿಕಾಂತ್ ಸೆಂಥಿಲ್ ಪಂತೆರ ದಕ್ಷಿಣ ಕನ್ನಡ ಜಿಲ್ಲಾ ನಿರ್ಮಿತಿ ಕೇಂದ್ರ ಕುಡ್ಲಡ ಅಂಗಾರ ನಡಪಾಯಿನ ಕುಡ್ಲಡ ಕಟ್ವನೊಡ್ದು ಪಿದೈ ಪಾಡುನ ದಕ್ಕುನ ವಸ್ತುಲು ಬೊಕ ಬುಡ್ದು ಮುಡ್ಪುನ ಕಟ್ವನಲೆನ ಬುಡ್ಚಾಂದಿ ವಸ್ತುಲೆನ ಕೂಡ ಗಳಸುನಂಚ ಮಲ್ಪುನ ಕಾರ್ಯಕ್ರಮ ಟಾರ್ಪಾತಿರಿಯರ ಕುಡ್ಲಡು ಕಟ್ವಣಲೆಡ್ದು ಪಿದೈ ಬೂರ್ನ ಬೊಡ್ಚಾಂದಿ ಸೊತ್ತುಲು ಬೊಕ ಬುಡ್ದು ಕೊರ್ನ ಕಟ್ವಣಲೆನ ಬೊಡ್ಚಾಂದಿ ವಸ್ತುಲೆನ ಕೂಡ ಗಳಸುನಂಚ ಮಲ್ಪುನ ಬಗೆಟ್ ಮಾಹಿತಿ ಕಾರ್ಯಕ್ರಮನು ಅಂಗಾರೆ ಕುಡ್ಲದ ಹೋಟೆಲ್ ಓಷನ್ ಪೋರ್ಲಿಡ್ ದಕ್ಷಿಣ ಕನ್ನಡ ಜಿಲ್ಲಾ ನಿರ್ಮಿತಿ ಕೇಂದ್ರ ಅಟ್ಟಣ ಮಲ್ತದಿತ್ತಂಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಶಶಿಕಾಂತ್ ಸೆಂಥಿಲ್ ಪಾತಿರ್ದ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಸರಿಯಾದ ಮಲ್ತಜಿಂಡ ಪರಿಸರ ಹಾಳ ಒಂದು ಪೋಪುಂಡು ನಮ್ಮ ಸರಿಯಾದ ಅವಿನ ತೋನು ಜಿಂಡ ಊರಿಡ್ಕ ದಿಂಜುಂಡು ಸುದೆ ಹಾಳಾಪುಂಡು ದಕ್ಕು ನಂಚಿನ ಸೊತ್ತುಲು ಓಲೋಲು ಪೋದು ಸೇರುನೊಂದು ಪಂಡಿರ. According to me, now the C&D waste has become a very big menace in all cities. If I don't manage it properly, it is obviously going into my canals and rivers and what not. Land is being reclaimed every day out of this C&D waste. Rather, if we manage it, we could convert it into a very good source of utility materials, which we could use it for all activities. ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯತ್ವವನ್ನ ಅಧಿಕಾರಿ ಡಾಕ್ಟರ್ ಎಂಆರ್ ರವಿ ಪಾತಿರ್ದು ಒಂದು ಎಡ್ಡೆ ಕೆಲಸ ನಗರಲಿಡಿ ಇಂಚಿನ ಮಲ್ಲ ಸಮಸ್ಯೆಲು ಬರ್ಪುಣೊಂದು ಇಡೆಮುಟ ಏರ್ಲ ಆಲೋಚನೆ ಮಲ್ತದಜಿ ವೇಸ್ಟ್ ಪನ್ಪುನ ದಕ್ಕುನ ಸೊತ್ತುಲೆ ಸಂಪನ್ಮೂಲ ಅಂದಾರ್ ಪಂಡಿರ. If you just go back to about 3 or 4 or 5 decades ago, waste was not at all considered. We never used to think and also discuss about the waste. Today we have come to a situation where we are organizing national workshops to think about how the waste can be managed and whether the waste is a waste or it is a resource. As an administrator looking after this rural area, we do not have much problem with the villages right now, but I do have some apprehension that today's villages, they are not the villages which we had perceived or which we had seen in the earlier days.